ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರಡು ಕರಿನ ಮೂಜಿ ವರ್ಷದಿಂಚಿ ಬಯ್ಯದ ಪೊರ್ತುಗು ಸಂಧ್ಯಾ ಭಜನಾ ಕಾರ್ಯಕ್ರಮವನ್ನು ಊರ್ದ ಮಾತ ಭಕ್ತರ್ನ ಸಹಕಾರಡು ಅಂಚನೆ ಊರ್ದ ಸ್ಥಳೀಯ ಸಂಘ ಸಂಸ್ಥೆದ ಮುತಾಲಿಕೆಡು ಈ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರಡು ಬಯ್ಯದ ಪೊರ್ತುಗು 6 ಗಂಟೆಗೆ ಪ್ರಾರಂಭವಾದ 8 ಗಂಟೆ ಮುಟ್ಟ ಭಜನಾ ಕಾರ್ಯಕ್ರಮ ಬೊಕ್ಕ 8 ಗಂಟೆಗೆ ಮಹಾಪೂಜೆಯಾದ ಅನ್ನ ಸಂತರ್ಪಣೆ ಸೇವೆ ಕರಿನ ಮೂಜಿ ವರ್ಷದಿಂಚಿ ನಡತೊಂದು ಬರನುಂಡು. ಇನ್ನಿತ ದಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಲು ಶ್ರೀಧಾಮ ಮಾಣಿಲ ಮೇರ್ನ ಮುತಾಲಿಕೆಡು ಭಜನಾ ಕಾರ್ಯಕ್ರಮ ಆರಂಭವಾಂಡು. ಇನ್ನಿತ ಭಜನಾ ಕಾರ್ಯಕ್ರಮವನ್ನು ನಂಗೆ ಪರಮ ಪೂಜ್ಯ ಸ್ವಾಮೀಜಿಲು ದೀಪ ಅರ್ಲಾವನ ಮುಖಾಂತರ ಆರಂಭ ಮಲ್ತು ಕೊಡ್ತೇವೆ. ಐತೆ ಒಟ್ಟಿಗೆ ಮಲ್ಯ ಭಿನ್ನೆರಡು ಕುಡ್ಲದ ಆರ್ಕಿಟೆಕ್ಟ್ ಇಂಜಿನಿಯರ್ ಶ್ರೀಯುತ ಆನಂದ ಭಟ್ ಅಂಚನೆ ನಮ್ಮ VK ಫರ್ನಿಚರ್ ಗ್ರೂಪ್ಸ್ದ ಮಾಲೀಕರಾಯನ ವಿಠಲ್ ಕುಲಾಲ್ ಅಂಚನೆ ಡಾಕ್ಟರ್ ಮಯೂರ್ ರೈ ತುಳುನಾಡು ಚಿಟ್ ಫಂಡ್ಸ್ದ ಮಾಲೀಕರಾಯನ ಶ್ರೀಯುತ ಸಂದೇಶ್ ಶೆಟ್ಟಿ ಕೊಲ್ಕೆ ಅಂಚನೆ ನಿಟ್ಟೆಗುತ್ತು ಯತಿರಾಜ್ ಶೆಟ್ರು ಮೆಕಲ ಮಾತ ಮುತಾಲಿಕೆಡು ಇನ್ನಿತ ಭಜನಾ ಕಾರ್ಯಕ್ರಮ ಪ್ರಾರಂಭವಾಂಡು. ಇನ್ನಿತ ಭಜನಾ ಕಾರ್ಯಕ್ರಮ ಇನೋಳಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಭಜನಾ ತಂಡ ಬೊಕ್ಕ ಮಾತೃ ಮಂಡಳಿದ ಒತ್ತಿ ಹಿಡಿದು ಇನ್ನಿತ ಭಜನಾ ಕಾರ್ಯಕ್ರಮ ನಡಪೆರೆಂಡು. ಈ ಭಜನಾ ಕಾರ್ಯಕ್ರಮ 48 ದಿನದ ಭಜನಾ ಕಾರ್ಯಕ್ರಮ ನಡೆತದೆ. ಫೆಬ್ರವರಿ 24ನೇ ತಾರೀಕಿಗೆ ಈ ಭಜನಾ ಕಾರ್ಯಕ್ರಮದ ಮಂಗಲೋತ್ಸವ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಲು ಶ್ರೀಧಾಮ ಮಾಣಿಲ ಮೇರ್ನ ಮುತಾಲಿಕೆಡು ಭಜನಾ ಕಾರ್ಯಕ್ರಮದ ಮಂಗಲೋತ್ಸವ ಆಯಿ ನೀಡಿದ ಬೊಕ್ಕ ಅಂದರೆ ತಿಂಗಳದ 24ನೇ ತಾರೀಕಿಗೆ 8 ಗಂಟೆಗೆ ಮಹಾಪೂಜೆ ಆಯಿ ನೀಡಿದಕ್ಕೆ ಬಯ್ಯಡು ಫೆಬ್ರವರಿ 24ನೇ ತಾರೀಕಿಗೆ ಮಹಾಪೂಜೆ ಆಯಿ ನೀಡಿದ ಬೊಕ್ಕ ಗೀತ ಸಾಹಿತ್ಯ ಸಂಭ್ರಮ ಪನ್ಪುನ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆಂಡು. ಅಂಚನೆ ಫೆಬ್ರವರಿ 25ನೇ ತಾರೀಕಿಗೆ ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಚಂದ್ರಾಸ್ ಪೂಂಜೇರು ಮೇರ್ನ ಸೇವಾರ್ಥವಾದ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೆಕ್ಲೆಡ್ದು ಶ್ರೀ ದೇವಿ ಮಹಾತ್ಮೆ ಪನ್ಪುನ ಯಕ್ಷಗಾನ ಬಯಲಾಟಲ ಈ ಕ್ಷೇತ್ರಡು ನಡಪೆರೆಂಡು. ಅಂಚನೆ 26ನೇ ತಾರೀಕಿಗೆ ನಮ್ಮ ಶಿವರಾತ್ರಿದ ನಿಮಿತ್ತವಾದ ಕಾಂಡದ ಪೊರ್ತುಗು ಗಣಪತಿ ಹೋಮ ಬೊಕ್ಕ ಏಕ ಭಜನ ಉದ್ಘಾಟನಾ ಕಾರ್ಯಕ್ರಮ ನಡಪೆರೆಂಡು. ಆನಿ ಒಂಜಿ ದಿನದ 24 ಗಂಟೆದ ಭಜನಾ ಕಾರ್ಯಕ್ರಮ ನಡಪೆರೆಂಡು. ಆಣಿತ ದೀಪ ಪ್ರಜ್ವಲನೆ ಶ್ರೀಮತಿ ಮಂಜುಳಾ ಎಸ್ ಕೊಪ್ಪರಿಗೆ ಮೇರೆ ನಡಪಾದು ಕೊರಲೇರಿ. ಆನಿ 9 ಗಂಟೆಗೆ ಶತರುದ್ರ ಅಭಿಷೇಕ ಆದ ಮಧ್ಯಾಹ್ನ ಮಹಾಪೂಜೆ ಆದ ಅನ್ನ ಸಂತರ್ಪಣೆ ಸೇವೆ ನಡಪೆರೆಂಡು. ಐದಕ್ಕ ಬಯ್ಯಡು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಪರಶುರಾಮ ಶಾಖೆ ಪಾವೂರು ಪಜೀರು ಬೋಳಿಯಾರು ಮೆತ್ತ ಮೆಕಲ್ನ ಮುತಾಲಿಕೆಡು ಗೋವಿನಿತ ಆಶ್ರಮಡ್ದು ಪಿದಾಡ್ದು ಇಡೆಮುಟ್ಟ ಪಾದಯಾತ್ರೆ ಮುಖಾಂತರ ಕಾರ್ಯಕ್ರಮ ಬಯ್ಯ ನಡಪೆರೆಂಡು. ಬೊಕ್ಕ ಇದುವೇ ದೇವಸ್ಥಾನದ ಮಾತ ಒಂಜಿ ಸಹಕಾರ ಕೊರ್ಪುನಂಚಿನ ಓಂ ಫ್ರೆಂಡ್ಸ್ ಮೆಕಲ್ನ ಒಂಜಿ ಮುತಾಲಿಕೆಡು ಬಲೆ ಚಾಪರ್ಕ ತಂಡ ಕುಡ್ಲ ಮೆಕ್ಲೇಡ್ದು ಪುದಾರ್ದಿ ತೀಜಿಮಂಟ್ನ ಸಾಮಾಜಿಕ ತುಳು ನಾಟಕ ನಡಪೆರೆಂಡು. 27ನೇ ತಾರೀಕಿಗೆ ಏಕಾಭಜನೆದ ಕಾಂಡೆ ಮಂಗಲೋತ್ಸವ ಆಯ್ನಿರ್ದಕ್ಕ ಮಧ್ಯಾಹ್ನ ಮಹಾಪೂಜೆ ಮಹಾ ಅನ್ನ ಸಂತರ್ಪಣೆ ಬಯ್ಯಡು ಭಜನಾ ಕಾರ್ಯಕ್ರಮ ಅಂಚನೆ ದೀಪಾರಾಧನೆ ಪೂಜೆ ಬೊಕ್ಕ ದೇವರನ ಜಾತ್ರೆದ ನಿಮಿತ್ತವಾದ ದೇವರನ ನೃತ್ಯ ಬಲಿ ಉತ್ಸವ ಬೊಕ್ಕ ಬಟ್ಟಲು ಕಾಣಿಕೆ ಬೊಕ್ಕ ಮಹಾಪೂಜೆ ನಡಪೆರೆಂಡು. ಈ ಮಾತ ಕಾರ್ಯಕ್ರಮೋಡ್ಲ ಭಗವನ್ ಭಕ್ತರು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬತ್ತು ಪಾಲ್ಪಡೆದು ಕ್ಷೇತ್ರದ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ತು ಕೃತಾರ್ಥರ ಅವರನ್ನು ವಿಜ್ಞಾಪನೆ ಮಲ್ತೊಂದಿಲ್ಲ. ಆತ್ಮೀಯ ಭಗವಾನ್ ಭಕ್ತರೇ, ಕ್ಷೇತ್ರದ 2018 ಇಸ್ವಿ ಮೇ 20 ತಾರೀಕಿಗೆ ದೇವಿಯರ್ನ ಪ್ರತಿಷ್ಠೆ ಆಯಿ ನೀಡಿದ ಬೊಕ್ಕ ಈ ಕ್ಷೇತ್ರದ ಗರ್ಭಗುಡಿ ನಿರ್ಮಾಣ ಆದ ಈ ದೇವಸ್ಥಾನ ನಿರ್ಮಾಣ ಆಂಡು ಐಡ್ದುಕ್ಕ ಮಸ್ತ್ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯಲು ಕ್ಷೇತ್ರಡು ನಡಪೆರೆತ್ತಿಂದು ಐಡ್ದುಕ್ಕ ಕ್ಷೇತ್ರದ ಒಂಜಿ ಆಡಳಿತ ಸಮಿತಿ ನಿರ್ಮಾಣ ಮಲ್ತದೆ. ಆಡಳಿತ ಸಮಿತಿಡು ನಮ್ಮ ಅಧ್ಯಕ್ಷರಾಯನ ಶ್ರೀಯುತ ಚಂದ್ರಾಸ್ ಪೂಂಜೇರ್ನ ಹುತಾಲಿಕೆಡು ಅಂಚನೆ ಕಾರ್ಯದರ್ಶಿಯಾದ ಶ್ರೀನಿವಾಸ್ ಇನೋಲಿ ಅಂಚನೆ ಮುಕ್ತೇಶ್ವರ ನಕಲಾದ ಗೋಪಾಲ್ ಶೆಟ್ಟಿ ಇನೋಲಿ ಬಾರ್ಲಾ ಸತೀಶ್ ಶೆಟ್ಟಿ ಇನೋಲಿ ಬೀಡು ಪ್ರಭಾಕರ್ ನಾಯ್ಕರ್ ಕೊಪ್ಪಲ ಅಂಚನೆ ಶಿವಪ್ಪ ಫಜಿಲ ಲೀಲಾವತಿ ನಾಟ್ರಗೋಡಿ ಅಂಚನೆ ಮೆಕಲ ಮಾತ ಮುತಾಲಿಕೆಡು ಬಾರಿ ಪೊರ್ಲುದ ಒಂಜಿ ಸಮಿತಿನ ರಚನೆ ಮಲ್ತದು ಮುಲ್ಪ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಪ್ರಾರಂಭ ಆಂಡು ಐಟ್ ಪ್ರಥಮವಾದ ನಮ್ಮ ನೆಕ್ ಗೋಪುರ ನಿರ್ಮಾಣ ಮಲ್ತ ಐಡ್ದಕ್ಕ ನೆಲಕ್ಕೆ ಕೆಂಪುಗಲ್ ಹಾಸದ ಅಂಗನ ನಿರ್ಮಾಣ ತೀರ್ಥಬಾವಿ ನಿರ್ಮಾಣ ಐಡ್ದಕ್ಕ ನಮ್ಮ ಪೂರ ಈ ದೇವಸ್ಥಾನದ ಜಾಗೇಡು ಅಭಿವೃದ್ಧಿಗೋಸ್ಕರ ಫಲಗೊರ್ಪುನಂಚಿನ ತಾರೆದೈ ಅಂಚನೆ ಫಲವಸ್ತುಲಿನ ಪೂರ ನಡೆದು ಇನೋಳಿದ ದೂರದ ಊರಡಿಪುನ ನೇತ್ರಾವತಿ ಸುದಿಡ್ದು ಇಡೆಮುಟ್ಟ ಪೈಪ್ಲೈನ್ ಮುಖಾಂತರ ನೀರನ್ನು ಕಲ್ತದು ಕೃಷಿ ಅಭಿವೃದ್ಧಿ ಮಲ್ತೊಂದು ಬರ್ತಂಡು ಐಡ್ದಕ್ಕ ಪ್ರತಿದಿನಲ ದಿನೋಲ ಮೂಜಿ ಪೊರ್ತದ
ಪೂಜೆ ಆಪುಂಡು ಕಾಂಡೆ 7 ಗಂಟೆಗೆ ಮಧ್ಯಾಹ್ನ 12 ಗಂಟೆಗೆ ಬೈಯಡಿ 7ಕ್ಕೆ ಮಹಾಪೂಜೆ ಅದು ಮಧ್ಯಾಹ್ನದ ಹೊರತುಗು ನಿತ್ಯ ನಿರಂತರ ಅನ್ನದಾನ ಸೇವೆಲ ಕ್ಷೇತ್ರಡು ನಡತುಂದುಂಡು ನೆನ ದುಂಬುಗು ಕ್ಷೇತ್ರದ ಅಭಿವೃದ್ಧಿ ನಿಮಿತ್ತವಾದ ರಾಜಗೋಪುರ ನಿರ್ಮಾಣ ಆಯರಂಡು ಐದಕ ಕ್ಷೇತ್ರಗಳು ಇಂದು ಗಜಭ್ರಷ್ಟ ಆಯದ ದೇವಸ್ಥಾನ ಏನ ಕಾರಣ ಮೂಜಿ ಅಂತರದ ಮಾಡುಂಡು ಕೊಡಿತ ಮಾಡುಗೆ ಕರಿನ ಮೂಜಿ ವರ್ಷಕ್ಕೆ ದುಂಬು ಬಾರಿ ಪೊರ್ಲುದ ತಾಮ್ರ ನಿರ್ಮಾಣ ಆತನು ನನಾತ್ ರಡ್ಡು ಮಾಡ್ಲೆಗೆ ತಾಮ್ರದ ನಿರ್ಮಾಣದ ಕೆಲಸ ಕಾರ್ಯಲ ಆಯರಂಡು ಅಂಚನೆ ರಾಜಗೋಪುರ ನಿರ್ಮಾಣ ಆಯರಂಡು ನೆನ 2 ವರ್ಷ ಕರೆದು ಕ್ಷೇತ್ರಡು 16 ವರ್ಷ ಆಪನ ಕಾರಣ ಬ್ರಹ್ಮಕಲಶ ಆಪನ ಹೊರತು ಈ ಮಾತ ಕೆಲಸ ಕಾರ್ಯನು ಮಲ್ಪೋಡು ಪಂಡದು ಊರ್ದ ಭಕ್ತರು ಸಂಘ ಸಂಸ್ಥೆಗಳು ಅಂಚನೆ ಆಡಳಿತ ಮಂಡಳಿ ತೀರ್ಮಾನ ಮಲ್ತನು ನಿಕ್ಕ ಮಾತ ಭಗವಾನ್ ಭಕ್ತರು ಹೆಚ್ಚಿನ ರೀತಿಯ ಆರ್ಥಿಕ ಸಂಪನ್ಮೂಲ ಒದಗಾದು ಕೊರಪು ನಡಿ ಕ್ಷೇತ್ರದ ಅಭಿವೃದ್ಧಿಗೆ ಸಹಕಾರ ಮಲ್ಪಡು ದಾಯೆಂದು ಪಣದಾಂಡ ನಮ್ಮ ಈ ಪಾವೂರು ಗ್ರಾಮದ ಇನ್ನುಳಿದ ಈ ದೇವಂದ ಬೆಟ್ಟ ಪನ್ಪುನ ಊರುಡು ಸೋಮನಾಥೇಶ್ವರ ದೇವರು ಅವೇತೋ ವರ್ಷಗೂ ದುಂಬು ಮೂಲು ದೇವಸ್ಥಾನ ಇತ್ತನಿಗೆ ದುಂಬುದ ಕಾಲುಡು ನಮ್ಮ ಈ ಪರಂಗಿಪೇಟೆ ಹಿಡಿದು ಪಿರಂಗಿ ಬುಡ್ನ ಕಾರಣ ದೇವಸ್ಥಾನ ನಾಶಾದು ಪೋತುನೊಂದು ನಂಗೆ ತೆರೆದು ಬತ್ತಿತ್ತು ಐನು ಪುನರ್ ನಿರ್ಮಾಣ ಮಲ್ಪರೆ ಊರ್ದ ಪರ ಊರ್ದ ಭಕ್ತರ ಸಹಕಾರಡು ಕೆಲವಾತು ವರ್ಷಗೂ ದುಂಬು ಪ್ರಯತ್ನ ಮಲ್ತದು ಈ ದೇವಸ್ಥಾನ ನಿರ್ಮಾಣ ಆತನು ಇಂಚಿನ ಒಂಜಿ ದೇವಸ್ಥಾನ ಪಾವೂರು ಗ್ರಾಮದ ಇನ್ನುಳಿದ ದೇವಂದ ಬೆಟ್ಟಡು ಬುಂಡುಂದಾಂಡ ಇಂಚಿನ ಗಜಭ್ರಷ್ಟ ಆಯದ ದೇವಸ್ಥಾನ ಇಪ್ಪುನೆ ಇಟ್ಲ ಸೀಮೆದ ದೇವಸ್ಥಾನ ಬೊಕ್ಕ ಮಧೂರು ಮಹಾಗಣಪತಿ ದೇವಸ್ಥಾನ ಮಾತ್ರ ಈ ಕುಡ್ಲದ ಊರುಡೆ ಈತಮಲ್ಲ ದೇವಸ್ಥಾನ ಈತ ರಮಣೀಯವಾದ ಸ್ಥಳವಲ್ಲ ಇಜ್ಜಿ ಮಾತ ಭಗವಾನ್ ಭಕ್ತರ್ಲ ಈ ಮಾಧ್ಯಮದ ಮುಖಾಂತರ ಎಂಕ್ಲ ವಿನಂತಿ ಮಲ್ತೊಂದಿಲ್ಲ ಮಾತ ಭಗವಾನ್ ಭಕ್ತರ್ಲ ಈ ಕ್ಷೇತ್ರ ಬತ್ತದು ದೇವಸ್ಥಾನದ ದರ್ಶನ ಮಲ್ಪೊಂಡು ದಾಯಿಂದ ಪಂಡ ಈ ದೇವಸ್ಥಾನದ ದೇವೇರ್ನ ಬಿಂಬ ಪಶ್ಚಿಮ ಅಭಿಮುಖವಾದ ಈಶ್ವರ ದೇವರನ ಲಿಂಗ ಇತ್ತದು ಪೂರ್ವ ಅಭಿಮುಖವಾದ ದುರ್ಗಾ ಪರಮೇಶ್ವರಿ ದೇವರನ ಅಭಿಮುಖ ಉಂಡು ಅಂಚಿನ ದಕ್ಷಿಣಗೂ ಮಹಾಗಣಪತಿ ದೇವರನ ಮೂರ್ತಿ ಇತ್ತಿನ ಕಾರಣ ಈ ದೇವಸ್ಥಾನಗೂ ನಮ್ಮ ಪ್ರದಕ್ಷಿಣೆ ಬತ್ತದು ಸೇವೆ ಕೊರ್ನಾಡ ನಂಗೆ ಶನಿಗ್ರಾಚಾರ ಪರಿಹಾರ ಆಪುಣ ಪಂಡದು ಪ್ರತೀತಿ ತೋಜಿದು ಬತ್ತದು ಇನ್ನು ಮಾಧ್ಯಮ ಮುಖಾಂತರ ಇಂಗ್ಲ ಪ್ರಚಾರ ಮಲ್ತೊಂದಿಲ್ಲ ಮಾತ ಭಗವಾನ್ ಭಕ್ತರ್ಲ ಈ ಕ್ಷೇತ್ರಗೂ ಬತ್ತದು ಈ ದೇವರನ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ತದು ಪುನೀತರಾವುಡು ಅಂಚನೆ ಇನ್ನಿಡ್ದು 24 ದಿನ ನಡಪನ ಅಂಚಿನ ಈ ಸಂಧ್ಯಾ ಭಜನ ಕಾರ್ಯಕ್ರಮ ಮಾಡಲ ಎಲ್ಲಂಜಿ ನಡಪನ ಜಾತ್ರಾ ಮಹೋತ್ಸವ ಕಾರ್ಯಕ್ರಮ ಅಂಚನೆ ಶಿವರಾತ್ರಿ ಕಾರ್ಯಕ್ರಮಡು ಪಾಲ್ಪಡೆದು ಮಾತೆಲ್ಲ ಕೃತಾರ್ಥರಾವುಡು ಪಂಡದು ಈ ಮಾಧ್ಯಮ ಮುಖಾಂತರ ವಿನಂತಿ ಮಲ್ತಂದಿಲ್ಲ.